ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 22/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ತಮ್ಮ ಹೃದಯದ ಮಿತ್ತು ಕೈನ ದೀದು ಕೇನೊಳ್ಳೆ ಬಾಬಾ ಎಂಚಿನ ತೆರಿಪೆವರೋ ಓ ಮಾತಲ ಸುರುಕು ಎಂಕ್ಲು ತೆರಿದ ಎಂಚಿನ ಮಾತಿನ ಕೇಂದರು ಐನು ಅರ್ಥ ಸಹಿತವಾದ ತೆರಿಯೊಂದು ಖುಷಿಟುಪ್ಪುಲೆ. ಪ್ರಶ್ನೆ: ನಿಖಲ ಈ ಬ್ರಾಹ್ಮಣ ಧರ್ಮಡು ಮಾತೆರ್ದಲ ಹೆಚ್ಚ ಶಕ್ತಿ ಉಂಡು ಓ ಬೊಕ್ಕ ಎಂಚ? ಉತ್ತರ: ನಿಖಲ ಈ ಬ್ರಾಹ್ಮಣ ಧರ್ಮಡು ಇಡೀ ವಿಶ್ವದ ಸದ್ಗತಿನ ಶ್ರೀಮತ ಲೆಕ್ಕ ಮಲ್ಪುನ ಶಕ್ತಿ ಉಂಡು. ಬ್ರಾಹ್ಮಣರೇ ಇಡೀ ವಿಶ್ವನು ಶಾಂತವಾದ ಮಲ್ಪೇರು. ನಿಖಲು ಬ್ರಾಹ್ಮಣ ಕುಲಭೂಷಣರು ದೇವತೆಲಿರ್ದಲ ಸಹ ಶ್ರೇಷ್ಠ ಆದುಲ್ಲರು. ನಿಖಲಿಗೆ ಬಾಬನ ಮೂಲಕ ಶಕ್ತಿ ದಿಕ್ಕಲು ನಿಖಲು ಬ್ರಾಹ್ಮಣರು ಬಾಬಾಗ ಸಹಯೋಗಿ ಆದಪ್ಪರು. ನಿಖಲಿಗೆ ಮಾತೆರ್ದಲ ಮಲ್ಲ ಬಹುಮಾನ ದಿಕ್ಕಲು ನಿಖಲು ಬ್ರಹ್ಮಾಂಡದ ಮಾಲೀಕರು ಬೊಕ್ಕ ಇಡೀ ವಿಶ್ವದ ಮಾಲೀಕರ್ಲ ಸಹ ಆಪರು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮೀಯ ಮಸ್ತ್ ಕಾಲ ಕಳೆದುಪೋಯಿನ ಕೂಡ ತಿಕ್ಕು ನಂಚಿನ ಜೋಕುಲ ಪ್ರತಿ ಆತ್ಮೀಯ ಬಾಬಾ ಕುಳಿದು ತೆರಿಪದು ಪ್ರಪೇರು. ಆತ್ಮೀಯ ಬಾಬಾ ಪ್ರತಿ 5,000 ವರ್ಷಡು ಹೊರಾಣೆ ಬರ್ಪೇರು. ಪನ್ಪೇನು ಆತ್ಮೀಯ ಜೋಕುಲು ತೆರಿಯೊಂದೇರು. ಕಲ್ಪ ಪನ್ಪನ ಪುದರ್ ನದಿ ಒಡಾಂಡು ಐನು ಪನೊಡಾಪುಂಡು ಈ ಡ್ರಾಮದ ಅತ್ತಂಡ ಸೃಷ್ಟಿದ ಆಯಸ್ಸು 5,000 ವರ್ಷ ಆದುಂಡು. ಈ ಪಾತಿಯರನ್ನು ಒರಿ ಬಾಬನಿ ಕುಳಿದು ತೆರಿಪದು ಕೊರಪೆರು. ಇಂದು ಏಪಲ ಸಹ ಒವ್ವೇ ಮನುಷ್ಯರನ್ನ ಬಾಯಿದ್ದು ಕೇಂದ್ರ ಸಾಧ್ಯಚ್ಚು. ನಿಗಳು ಆತ್ಮೀಯ ಜೋಕುಲು ಕುಳಿದರು ಇವುಗಳು ಮಾತ ಆತ್ಮದಪ್ಪ ಒರಿಯಾದುಳ್ಳೇರು. ಪನ್ಪುನೆಯನ್ನು ತೆರಿಯುಂದೇರು. ಬಾಬನೆ ಜೋಕುಲೆ ಕುಳಿದು ತನ್ನ ಪರಿಚಯ ಕೊರ್ಪೇರು. ಒಯ್ನು ಆ ಮನುಷ್ಯ ಮಾತ್ರ ಎಲ್ಲ ತೆರಿಯೊಂದಿಚೇರು. ಪರಮಾತ್ಮ ತನ್ನ ಭಗವಂತ ಎಂಚಿನ ವಸ್ತುವಾದುಳ್ಳೇರು ಬಂದು ಏರ್ಲ ತೆರಿಯೊಂದಿಚೇರು. ಅರೇನು ಪರಮ ಪಿತ್ತ ಪಂದು ಲೆಪ್ಪರು ಬಂದಿತ್ತಂಡ ಆರ್ನ ಬಗ್ಗೆ ಮಸ್ತ್ ಪ್ರೀತಿ ಉಪ್ಪುಂಡು. ಬೇಹದ್ದದ ಬಾಬಾ ಉಲ್ಲೇರಂದಿತ್ತಂಡ ಅರೆದ ಆಸ್ತಿಲ ಸಾತಿಕ್ಕು. ಹೆವೆನ್ಲಿ ಗಾಡ್ ಫಾದರ್ ಸ್ವರ್ಗದ ರಚಯಿತ ಪರಂಪಿತ ಪರಮಾತ್ಮ ಆತ್ಮರು. ಇಂಗ್ಲಿಷ್ ಅಕ್ಷರ ಎಡ್ಡೆಯದುಂಡು ಹೊಸ ಜಗತ್ತಿಗೆ ಸ್ವರ್ಗ ಪಂದು ಪರತ್ ಜಗತ್ತಿಗೆ ನರಕ ಪಂದು ಲೆಪ್ಪಡಾಪುಂಡು. ಸ್ವರ್ಗುನು ಏರ್ಲ ತೆರಿಯೊಂದಿಸಿಟ್ರು. ಸನ್ಯಾಸಿಲಂತೂ ಪುನಃ ಇಜ್ಜಿ ಬಾಬಾ ಸ್ವರ್ಗದ ರಚಯಿತೆ ಬಂದು ಆ ರೇಪಲ ಪನ್ಪುಜರು. ಸ್ವರ್ಗದ ರಚಯಿತ ಪರಂಪಿತ ಪರಮಾತ್ಮ ಪನ್ಪನ ಅಕ್ಷರ ಮಸ್ತ್ ಮಧುರವಾದುಂಡು. ಬೊಕ್ಕ ಸ್ವರ್ಗ ಪನ್ಪನ ಪ್ರಸಿದ್ಧವಾದುಂಡು. ನಿಕ್ಲು ಜೋಕುಲ್ನ ಬುದ್ಧಿಡ್ ಸ್ವರ್ಗ ಬೊಕ್ಕ ನರಕದ ಚಕ್ರ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಚಕ್ರ ತಿರುಗೊಂದೊಪ್ಪುಂಡು. ಏರೇರು ಸೇವಾಧಾರಿಯಾದುಳ್ಳೇರು. ಮಾತೆರ್ಲ ಏಕರಸವಾಯಿನ ಸೇವಾಧಾರಿಯಾದ ಪೂಜೆರು. ನಿಖಲ್ನ ರಾಜಧಾನಿಯನ್ನು ಕೂಡ ಸ್ಥಾಪನೆ ಮಾಡ್ತೊಂದುಳ್ಳರು. ಇಂಕುಲ ಆತ್ಮೀಯ ಜೋಕುಲ್ನ ಬಾಬನ ಶ್ರೇಷ್ಠಾತಿ ಶ್ರೇಷ್ಠ ಮತದ ಲೆಕ್ಕ ನಡತೊಂದುಲ್ಲ ಬಂದು ಬಂದರು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನ ಶ್ರೀಮತವಾದುಂಡು. ಶ್ರೀಮತ್ ಭಗವದ್ಗೀತೆ ಸಹ ಗಾಯನ ಮಾಡ್ತುಂಡು. ಇಂದು ಸುರೂತ ನಂಬರ್ದ ಶಾಸ್ತ್ರವಾದುಂಡು. ಬಾಬನ ಪುದರ್ನು ಕೇರ್ನೆಡ್ದವರನೆ ತಕ್ಷಣ ಆಸ್ತಿದ ನೆನಪಾಪುಂಡು. ಪರಮಪಿತರ್ದು ಎಂಚಿನ ತಿಕ್ಕುನು ಪನ್ಪೆಯನ್ನು ಪ್ರಪಂಚಡು ಏರೆಗ್ಲ ತೆರೆದಿಸಿ ದುಂಬುದ ಯೋಗ ಪಂದ ಪ್ರಾಚೀನ ಯೋಗ ಪಂದ ಪನೊಡಾಪುಂಡು. ಆಂಡ ಪ್ರಾಚೀನ ಯೋಗನು ಈರ್ ಕಲ್ಪೇರು. ಅಕುಲ ಅಂಡಲ ಕೃಷ್ಣೆ ಬಂದು ಪನ್ಪೇರು. ದೆಪಂಡ ಗೀತೆಡು ಕೃಷ್ಣನ ಪುದರ್ನು ಪಾಡ್ದೇರು. ಬಾಬನೆ ರಾಜಯೋಗನು ಕಲ್ಪದೇರು. ಇಂದೆರ್ದು ಮಾತೆರ್ಲ ಮುಕ್ತಿ ಜೀವನ್ ಮುಕ್ತಿನ ಪಡೆಪೇರು ಪನ್ಪುನೇನು ತೆರಿಯೊಂದೇರು. ಭಾರತಡೆ ಶಿವ ಬಾಬಾ ವೈದ್ಯರು ಆರ್ನ ಜಯಂತಿನ ಸಹ ಆಚರಣೆ ಮಲ್ಪೇರು. ಅಂಡ ಗೀತೆದು ಪುದರ್ ಇಜ್ಜಂದೆ ಉಪ್ಪುನೆರ್ದವರ ಮಹಿಮೆಲ ಇಜ್ಜಂದ ಲೆಕ್ಕಾದುಂಡು. ಏರೆರ್ದು ಇಡೀ ಜಗತ್ತಿಗೆ ಸುಖ ಶಾಂತಿ ತಿಕ್ಕುಲು ಆ ಬಾಬನು ಮರೆತು ಬಿಡ್ತೇರು. ಇಂದಕ್ಕೆ ಒಂಜಿ ತಪ್ಪುದ ನಾಟಕ ಬಂದು ಲೆಪ್ಪುಡಾಪುಂಡು. ಬಾಬನು ತೆರಿಯಂದೆ ಉಪ್ಪುನನೆ ಮಾತೆರ್ದ ಮಲ್ಲ ತಪ್ಪಾದುಂಡು. ಕೆಲವೊಂದು ಸರಿಯಾನ ರೂಪೊರ್ದು ಭಿನ್ನಾದುಲ್ಲೆ ಬಂದು ಪನ್ಪೇರು. ಕೂಡ ಕೆಲವು ಕಡೆ ಮತ್ಸ್ಯಾವತಾರ ಕೂರ್ಮಾವತಾರ ಬಂದು ಪನ್ಪೇರು. ಕಲ್ಲು ಮಣ್ಣಿಡ್ಲ ಉಳ್ಳೇರು ಬಂದು ಪನ್ಪೇರು. ತಪ್ಪುಡು ತಪ್ಪ ಒಂದು ಪೋಪುಂಡು. ತಿರ್ತಿ ಜತ್ತೊಂದು ಬರ್ಪೇರು. ಕಲಿಕುಲು ಕಡಿಮೆ ಒಂದು ಪೋಪುಂಡು. ತಮೋ ಪ್ರಧಾನ ಒಂದು ಪೋಪೇರು. ಡ್ರಾಮದ ಪ್ಲಾನ್ ಅನುಸಾರ ಬಾಬಾ ಸ್ವರ್ಗದ ರಚಯಿತ ಏರು ಭಾರತನು ಸ್ವರ್ಗದ ಮಾಲೀಕಾದ ಮಲ್ಪೇರು.
ಅರೆನ ಕಲ್ಲು ಮಣ್ಣಡು ಉಳ್ಳೇರು ಪಂದು ಪಣದು ಬಿಡ್ಪೇರು ನೀಕಲು ಏನೇನು ಎಂಚ ಜತ್ತೊಂದು ಬೈದರು ಪನ್ಪನವು ಏರೆಗ್ಲ ಸಾತೇರದಿಚಿ ಡ್ರಾಮಾ ಪಂಡದಾದ ಪಂದು ಕೇನೊಂದುಪ್ಪೇರು ಈ ಪ್ರಪಂಚ ಏಪೊಡ್ದಿಂಚಿ ಮಲ್ತದ್ದು ಹೊಸ ಸೃಷ್ಟಿ ಏಪಾದಿತ್ತನು ಪಂಡ ಲಕ್ಷಾಂತರ ವರ್ಷದ ಪಿರವಡು ಇತ್ತನು ಬಂದು ಅನ್ಪೇರು ಭಾರತ ಪ್ರಪಂಚ ನನ್ನ ಮಸ್ತ್ ವರ್ಷಲುಪ್ಪನು ಪಂದು ತೇರಿದರು ಇಂದಕ್ಕೆ ಅಜ್ಞಾನದ ಅಂಧಕಾರ ಪಂದು ಪನ್ಪರು ಜ್ಞಾನ ಅಂಜನನು ಸದ್ಗುರು ಕೊರಿಯರು ಅಜ್ಞಾನ ಅಂಧಕಾರ ವಿನಾಶನ ಪಂದು ಆಯ್ನ ಉಂಡು ರಚಯಿತ ಬಾಬಾ ಅವಶ್ಯವಾದ ಸ್ವರ್ಗನು ರಚನೆ ಮಲ್ಪೇರು ಪನ್ಪನಿಗಳು ತೆರೆಯುವರು ಬಾಬನೆ ಬತ್ತದು ಸ್ವರ್ಗನು ನರಕನು ಸ್ವರ್ಗವಾದ ಮಲ್ಪೇರು ರಚಯಿತ ಬಾಬನೆ ಬತ್ತದು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿಪವೇರು ಬರ್ಪುಲ್ಲ ಸಹ ಅಂತ್ಯಡು ಸಮಯ ಪತ್ತುನತ್ತೆ ನೆನಪದ ಯಾತ್ರೆಡು ಏತು ಸಮಯ ಪತ್ತನೋ ಆತು ಜ್ಞಾನಡು ಸಮಯ ಪತ್ತುಸಿ 84 ಜನ್ಮದ ಕಥೆಲ ಒಂಜಿ ಕಥೆಯಾದುಂಡು ಎಂಚ ಒಂಜಿ ಕಥೆ ಉಂಡು ಇಡೆಗ್ 5,000 ವರ್ಷದ ಸುರುಕು ಏರ್ನ ರಾಜ್ಯ ಇತ್ತನು ಆ ರಾಜ್ಯ ಒಡಿಗೆ ಪೋಂಡು ನಿಕ್ಲು ಜೋಕ್ಲಿಗೆ ಮಾತೆತ್ತಲ ಜ್ಞಾನ ಉಂಡು ನಿಕ್ಲು ಏತು ಸಾಧಾರಣರು ಅಜಮಿರನಂಚಿನ ಪಾಪಿ ಅಹಲ್ಯರು ಕುಬ್ಜೇರು ಬಿಲ್ಲಿನೇರು ಅಕ್ಲೆಲ್ಲ ಸಹ ಏತೊಂಜಿ ಶ್ರೇಷ್ಠಾದ ಮಂಕೇರು ನಿಕ್ಲು ಎಂಚಿನ ಅಕ್ಲೇರ್ದು ಎಂಚಿನ ಕ್ಲಾವುಂದುಲ್ಲರು ಕಂದು ಬಾಬಾ ತೆರಿಪೇರು ಪರತ್ ಪ್ರಪಂಚದ ಸ್ಥಿತಿ ತೋಲೆ ಎಂಚಿನಾದುಂಡು ಮನುಷ್ಯರು ಎಂಚಿನೆಲ್ಲ ಸಹ ತೆರಿ ಹೊಂದಿಜಿರು ಸೃಷ್ಟಿ ಚಕ್ರ ಎಂಚ ತಿರುಗುನು ಬಾಬಾ ತೆರಿಪವೇರು ನಿಕ್ಲು ತಮ್ಮ ಹೃದಯದ ಮಿತ್ತ ಕೈದಿ ಒಂದು ಕೇನೊಲ್ಲೆ ಸುರುಕು ಇಂದು ತೆರಿದಿತ್ತನೆ ಎಂಚಿನಲ ಇಚ್ಚಿ ಇತ್ತೆ ತೆರಿದಿನ ಬಾಬಾ ಕೂಡ ಬತ್ತದು ಎಂಕ್ಲೆಗ್ ವಿಶ್ವದ ರಾಜ್ಯ ಭಾಗ್ಯನು ಕೊರ್ಪೇರು ವಿಶ್ವದ ರಾಜ್ಯ ಭಾಗ್ಯ ಎಂಚಪ್ಪು ಪನ್ಪನ ಏರ್ನ ಬುದ್ಧಿಡ್ಲ ಬರ್ಪುಂಚಿ ವಿಶ್ವ ಪಂಡನೆ ಇಡೀ ಪ್ರಪಂಚ ಬಾಬಾ ಎಂಕ್ಲೆಗ್ ಇಂಚಿನ ರಾಜ್ಯನು ಕೊರ್ಪೇರು ಐನ ಅರ್ಧಕಲ್ಪ ಮುಟ್ಟಲ ಎಂಕ್ಲೆರ್ದು ಏರ್ಲದೆ ತೊಂದ್ರ ಸಾಧ್ಯಚ್ಚಿ ಐದವರ ಜೋಕ್ಲೆಗೆ ಏತೊಂಜಿ ಖುಷಿಪ್ಪುನು ಬಾಬಾರ್ದು ಏತು ಸರಿ ರಾಜ್ಯನು ತೆತ್ತೊಂದುಲ್ಲರು ಬಾಬಾ ಸತ್ಯ ಆದುಲ್ಲೇರು ಸತ್ಯ ಶಿಕ್ಷಕಲಾದುಲ್ಲೇರು ಸದ್ಗುರುಲಾದುಲ್ಲೇರು ಏಪಲ ಕೇನ್ನನೆ ಇಚ್ಚಿ ಇತ್ತೆ ಅರ್ಥ ಸಾಹಿತ್ಯವಾದ ನಿಕ್ಲು ತೆರಿಯುವನ್ಮರು ನಿಕ್ಲು ಜೋಕ್ಲಾದುಲ್ಲ ರೈಡ್ದವರ ಬಾಬನು ಸಹಜವಾದ ನೆನಪು ಮಲ್ಪಲಿ ಇತ್ತೆ ಅಂತೂ ಬಾಲ್ಯೊಡೆ ಗುರುಕುಲಿನ ಮಲ್ತೋನೇರು ಗುರುಕುಲ್ನ ಚಿತ್ರಗಳನ್ನು ಮಲ್ತದ ಕೆಕ್ಕಿಲ್ಡು ಪಾಡೋನೇರು ಬೊಕ್ಕ ಇಲ್ಲಲು ದೀವಣೇರು ಮುಲ್ಪ ಆಶ್ಚರ್ಯದಾದ ಪಂಡ ಅಪ್ಪ ಶಿಕ್ಷಕ ಸದ್ಗುರು ಮಾತಲ ಒರಿಯಾದುಳ್ಳೇರು ಬಾಬಾ ತೆರಿಪೇರಿಯನು ಜೊತೆಲೆ ತಂದು ಬೊಪ್ಪೆ ನಿಕ್ಲು ಇಂಚಿನ ಓದುವರಂದು ಎರಾಂಡಲ ಪ್ರಶ್ನೆ ಮಲ್ತೆರಡ ತೆಪ್ಪರೆ ಎಂಕ್ಲು ಹೊಸ ಪ್ರಪಂಚಡು ರಾಜ್ಯ ಭಾಗ್ಯವನ್ನು ಪ್ರಾಪ್ತಿ ಮಲ್ಪಂದ್ರೆ ರಾಜಯೋಗನು ಓದುವ ಇಂದು ರಾಜಯೋಗವಾದುಂಡು ಎಂಚ ಬ್ಯಾರಿಸ್ಟರ್ ಓದುನಕ್ಲ ಬುದ್ಧಿಯೋಗ ಅವಶ್ಯವಾದ ಬ್ಯಾರಿಸ್ಟರ್ ಕಡೆನೆ ಹೋಗುನು ಶಿಕ್ಷಕರನ್ನು ಅವಶ್ಯವಾದ ವಿದ್ಯಾರ್ಥಿಗಳು ನೆನಪು ಮಲ್ಪಿರತ್ತೆ ಎಂಕಲು ಸ್ವರ್ಗದ ರಾಜ್ಯ ಭಾಗ್ಯನ ಪ್ರಾಪ್ತಿ ಮಲ್ಪಂಡ್ರಾಗತ್ತೆ ಓದುವ ಬಂದು ನಿಕ್ಲು ಮನ್ಪಾರು ಐನರ್ದವರ ಏರು ಓದುವವರು ಶಿವ ಭಗವಂತ ಆರ್ನ ಪುದರು ಒಂಜೆ ಆದುಂಡು ಅವೇ ನಡತದ ಬೈದು ರಥಕ್ಕಂತೂ ಪುದರಿಜ್ಜಿ ಎನ್ನ ಪುದರ ಆದುಂಡು ಶಿವ ಬಾಬಾ ಶಿವ ಬೊಕ್ಕ ರಥ ಬ್ರಹ್ಮ ಬಂದು ಮನ್ಪರು ನಿಕ್ಲಿತ್ತ ತೆರಿವಂತರಿಂದು ಏತು ವಿಚಿತ್ರವಾದುಂಡು ಶರೀರ ಒಂಜೆ ಆದುಂಡು ಇಂದಕ್ಕೆ ಭಾಗ್ಯಶಾಲಿ ರಥ ಬಂದು ದಯಗೆ ಬಂತರು ದೇವಂಡ ಶಿವಬಾಬನ ಪ್ರವೇಶತೆಯಾದುಂಡು ಐದವರ ಅವಶ್ಯವಾದ ರಡ್ಡು ಆತ್ಮ ಆದುಂಡತ್ತೆ ಇನ್ನು ನಿಕ್ಲೆ ತೆರಿದಂಡು ಬೊಕ್ಕ ಏರಿಗಳ ಇಂದು ಸಂಕಲ್ಪಡ್ಲ ಬರಪುಜಿ ಭಗೀರಥೆ ಗಂಗೆನು ಲೇತೊಂದು ಕಂತೆ ಬಂದು ತೋಚ್ಪೋಯರು ವಾ ನೀರಿನ ಕಂತೆ ಎಂಚಿನ ಕಂತೇರು ಏರು ಕಂತೇರು ಏರು ಪ್ರವೇಶ ಮಾಡ್ತಿದ್ದೀರು ಇಂದು ಮಾತೆಲ್ಲ ನಿಕ್ಲು ಪ್ರತ್ಯಕ್ಷ ರೂಪುತ್ತಾರೆ ಬಾಬಾ ಪ್ರವೇಶ ಮಲ್ತಿರತ್ತೆ ಮನುಷ್ಯರಡ ನೀರು ಪ್ರವೇಶ ಸಾಧ್ಯನೇ ಜಟೆರ್ದ ನೀರು ಬರ್ರೆಗಲ ಸಾಧ್ಯ ಇಜ್ಜಿ ಈ ಪಾತ್ರೆಯನ್ನು ಪಾತ್ರದ ಬಗ್ಗೆ ಮನುಷ್ಯರು ಏಪಲ ಆಲೋಚನೆ ಮಲ್ಪುಜೇರು ಧರ್ಮನೇ ಶಕ್ತಿ ಬಂದು ಪನ್ನಡಾಪನು ಧರ್ಮಡು ಶಕ್ತಿ ಉಂಡ ಐನರ್ದವರ ತೆರಿಪಲೆ ಮಾತೆರ್ದಲ ಹೆಚ್ಚ ಶಕ್ತಿ ವಾ ಧರ್ಮಡು ಹಾ ಇಂದು ಸರಿಯಾದುಂಡು ಎಂಚಿನ ಮಾತ್ರ ಶಕ್ತಿಲುಂಡು ಅವು ಬ್ರಾಹ್ಮಣ ಧರ್ಮಡುಂಡು ಬೊಕ್ಕ ಹೂವೇ ಧರ್ಮಡು ಶಕ್ತಿ ಇಜ್ಜಿ ನಿಕುಲಿತ್ತೆ ಬ್ರಾಹ್ಮಣ ಆದುಲ್ಲರು ಬ್ರಾಹ್ಮಣರಿಗೆ ಬಾಬಾರ್ದು ಶಕ್ತಿ ದಿಕ್ಕುಂಡು ಇಂದೆರ್ದು ನಿಕ್ಲು ವಿಶ್ವದ ಮಾಲಿಕ ಆದುಲ್ಲರು ನಿಕ್ಲೆಡ ಏತು ಮಲ್ಲ ಶಕ್ತಿ ಉಂಡು ಎಂಗ್ಲು ಬ್ರಾಹ್ಮಣ ಧರ್ಮದಕುಲು ಪಂದು ನಿಕುಲು ಪನ್ಪರು ಅಂಡ ಇಂದು ಏರ್ನ ಬುದ್ಧಿಡ್ಲ ಕುಂಡುಜಿ ಭಲೆ ವಿರಾಟ ರೂಪದ ಚಿತ್ರವನ್ನು ಮಾಡ್ಪದಿರು ಅಂಡ ಅವು ಅಧರ್ಮ
ಅರ್ಥ ಆದುಂಡು. ಮುಖ್ಯ ರಚಯಿತ ಬೊಕ್ಕ ಆರ್ನ ಸುರುತ್ತ ರಚನೆಲ್ಲ ಏರ್ಲ ತೆರಿಯೊಂದಿಚೇರು. ಬಾಬಾ ರಚಯಿತ ಆದುಲ್ಲರು ಕೂಡ ಬ್ರಾಹ್ಮಣರು ಶಿಕೆಗೆ ಸಮಾನ ಆದುಲ್ಲೇರು. ಬೆರಡ ಮಕ್ಕಳ ಶಕ್ತಿ ಇಜ್ಜಿ ಕೇವಲ ಬಾಬನು ನೆನಪು ಮಲ್ಪನವರ ಶಕ್ತಿ ತಿಕ್ಕೊಂಡು ಜೋಕ್ಲಂತ ಅವಶ್ಯವಾದ ನಂಬರ್ ವಾರ ಆಪಿರತ್ತೆ. ನಿಖಲಿ ಪ್ರಪಂಚದ ಸರ್ವೋತ್ತಮ ಬ್ರಾಹ್ಮಣ ಕುಲ ಭೂಷಣ ಆದುಲ್ಲರು. ದೇವತೆಲಿದ್ರ ಶ್ರೇಷ್ಠ ಆದುಲ್ಲರು. ಇತ್ತೆ ನಿಖಲಿಗೆ ಶಕ್ತಿ ತಿಕ್ಕೊಂಡು ಮಾತಿರ್ದಲ ಹೆಚ್ಚಿನ ಶಕ್ತಿ ಬ್ರಾಹ್ಮಣ ಇರ್ಕೊಂಡು ಬ್ರಾಹ್ಮಣರು ಎಂಚಿನ ಮಲ್ಪೇರು. ಇಡೀ ವಿಶ್ವನು ಶಾಂತ ಆದ ಮಲ್ತು ಬಿಟ್ಪೇರು. ನಿಖಲ ಧರ್ಮಲ ಇಂಚೊಂಡು ಶ್ರೀಮತದ ಮೂಲಕ ಸರ್ವೇರ್ನ ಸದ್ಗತಿ ಮಲ್ಪೇರು. ಐನದವರನೆ ಬಾಬಾ ತೆರಿಪೋಯರು ನಿಕ್ಲೇರ್ದಲ ಶ್ರೇಷ್ಠ ಆದ ಮಲ್ಪೋಯ ಪಂಡ ನಿಕ್ಲೇನ್ ಏನಾರ್ದಲ ಶ್ರೇಷ್ಠ ಆದ ಮಲ್ಪೋಯ. ನಿಖಲು ಬ್ರಹ್ಮಾಂಡಗಳು ಮಾಲೀಕರು, ವಿಶ್ವಗಳ ಮಾಲೀಕ ಆದುಲ್ಲರು. ಇಡೀ ವಿಶ್ವದ ಮಿತ್ತ ರಾಜ್ಯಭಾರ ಮಲ್ಪೋರು. ಭಾರತ ಎಂಕಲ್ನ ದೇಶವಾದುಂಡು ಪಂದು ಪನ್ಪಿರತ್ತೆ. ಕೆಲವೊಂದು ಸರಿ ಮಹಿಮೆ ಗೀತೆಯನ್ನು ಪನ್ಪೇರು. ನಲ್ಲ ಕೆಲವೊಂದು ಸರಿ ಭಾರತದ ಸ್ಥಿತಿ ಎಂಚಿನಾದುಂಡು ಪಂದು ಪನ್ಪೇರು. ಭಾರತ ಏಪ ಈತು ಶ್ರೇಷ್ಠವಾದಿತ್ತನು ಪನ್ಪನ್ ತೆರಿ ಒಂದಿಜೇರು. ಸ್ವರ್ಗ ಅತ್ತನ ನರಕ ಮುಲ್ಪ ಉಂಡು ಪಂದ ಮನುಷ್ಯರು ತೆರಿವೇರು. ಏರೆಗು ವಾಹನ ಕಾಸು ಇಂಚಿನ ಉಂಡು ಪಂದಿತ್ತ ನಕಲು ಸ್ವರ್ಗಡುಳ್ಳೇರು ಪಂದು ಪನ್ಪೇರು. ಅಂದ ಹೊಸ ಪ್ರಪಂಚವು ಸ್ವರ್ಗ ಪಂದು ಪನೋಡಾಪುಂಡು ಪನ್ಪನ ತೆರಿ ಒಂದಿಜೇರು. ಮುಲ್ಪ ಮಾತೆಲ್ಲ ಕಲ್ಪೋಡಾಪುಂಡು ವಿಜ್ಞಾನದ ಕಲೆಯಲ್ಲ ಸಹ ಸತ್ಯಗೊಟ್ಟು ಕೆಲಸಕ್ಕೆ ಬರ್ಪು. ಈ ವಿಜ್ಞಾನಲ ಅಲ್ಪ ಸುಖ ಕೊರ್ಪುಂಡು ಮುಲ್ಪ ಅಂಡ ಇಂದು ಮಾತೆರ್ದಲ ಅಲ್ಪ ಕಾಲದ ಸುಖ ಒಪ್ಪುಂಡು. ಅಲ್ಪ ನಿಕಲು ಜೋಕುಲಿಗಾದ ಸ್ಥಿರವಾಯಿನ ಸುಖ ಪ್ರಾಪ್ತಿಯಾಪುಂಡು ಮುಲ್ಪೊಡ್ದೆ ಮಾತೆಲ್ಲ ಕಲ್ಪೋಡಾಪುಂಡು. ಇನ್ನೇನು ಕೂಡ ಸಂಸ್ಕಾರಡು ದೇತೊಂದು ಪೋಪೇರು. ಒವ್ವೇ ಹೊಸ ಆತ್ಮಲು ಬರ್ಪುಜಿರು. ಮುಲ್ಪದ ಜೋಕುಲ ವಿಜ್ಞಾನ ಆದ ಕಲೆಕಲೆಯನ್ನು ಕಲ್ತದ ಅಡೆಗೆ ಪೋಪೇರು. ಮಸ್ತ್ ಬುದ್ಧಿವಂತ ಆದ ಬಿಡ್ಪೇರು. ಮಾತ ಸಂಸ್ಕಾರನು ದೇತೊಂದು ಪೋಪೇರು. ಕೂಡ ಅಲ್ಪ ಕೆಲಸಕ್ಕೆ ಬರ್ಪುಂಡು. ಈತೆ ಅಲ್ಪ ಕಾಲದ ಸುಖ ಉಂಡು ಕೂಡ ಈ ಬಾಂಬು ಇಂಚಿನೊಳೆ ಮಾತೆಲ್ಲ ಸಮಾಪ್ತಿ ಮಲ್ತು ಕೊಡ್ಕೊಂಡು ಮಾತೆರ್ನೆಲ್ಲ ಸಾವು ಹಾಕೊಂಡು ಶಾಂತಿದ ರಾಜ್ಯ ಇಂಚಾಪುಂಡು. ಮುಲ್ಪಂತ ಶಾಂತಿದ ರಾಜ್ಯ ಆದಂಡು ಇಂದು ಸಹ ನಿಖಲ ಬುದ್ಧಿ ನಂಬರ್ ವಾರ್ ಉಂಟು. ಅಕುಲೆ ಸುರುಸುರುಕು ಎಂಕಲ ಇಲ್ಲಗು ಪೋಪ ಬೊಕ್ಕ ಸುಖದಾಮಡು ಬರ್ಪ ಪಂದ ತೆರಿಯುವರು. ಸುಕೊಟ್ಟು ಬಾಬಾ ಅಂತ ಬರ್ಪುಜೇರು. ಬಾಬಾ ತೆರಿಪೇರು ಎಂಕಲ ವನಪ್ರಸ್ಥ ರಥ ಬೋಡತ್ತೆ. ಭಕ್ತಿ ಮಾರ್ಗೊಡ್ಲ ಸಹ ಯಾನ್ ಮಾತೆನಲ್ಲ ಮನೋಕಾಮನೆಯನ್ನು ಪೂರ್ಣ ಮಲ್ತೊಂದು ಬೈದೆ. ಸಂದೇಶಲಿಗಳ ತುಜಿಪಾದೇರು ಎಂಚ ಭಕ್ತಿರು ಪೂಜೆ ತಪಸ್ಸು ಇಂಚಿನ ಮಲ್ಪೇರು. ದೇವಿರ ಶೃಂಗಾರ ಮಲ್ತದು ಪೂಜೆ ಮಲ್ತದು 5 ಬಕ್ಕ ಸಮುದ್ರಡು ಮುರ್ಕಾದ ಬಿಡ್ಪೇರು. ಏತೊಂಜಿ ಖರ್ಚಾಪನು ಇನ್ನು ಮಾತಲ್ಲ ಏಪೊಡ್ದಿಂಚಿ ಶುರುವಾತಂಡು ಪನ್ಪೇನು ಕೇನ್ಲೆ ಅಪಗ ಪರಂಪರೆ ನಡತೊಂದು ಬೈದನ್ನು ಬಂದು ಪನ್ಪೇರು. ಏತೊಂಜಿ ತಿರುಗೊಂದುಪ್ಪೇರು. ಇನ್ನು ಮಾತಲ್ಲ ನಾಟಕ ಆತಂದು ಬಾಬಾ ಪದೇ ಪದೇ ಜೋಕ್ಲೆ ತೆರಿಪೇರು. ಯಾನ್ ನಿಕ್ಲೇನು ಮಸ್ತ್ ಮಧುರಾದ ಮಲ್ಪರ ಬೈದೆ. ಈ ದೇವತೆಯಲ್ಲಿ ಏತ ಮಧುರಾದ ಇತ್ತೆಂತು ಮನುಷ್ಯರು ಮಸ್ತ್ ಕಠಿಣ ಸ್ವಭಾವ ದಕ್ಲಾದುಲ್ಲೇರು. ಏರು ಬಾಬಾ ಮಸ್ತ್ ಸಹಯೋಗ ಕೊಡ್ತೇರೋ ಅಕ್ಲ ಪೂಜೆ ಮಲ್ತೊಂದುಪ್ಪೇರು. ನಿಕ್ಲೆಗ್ಲ ಪೂಜೆ ನಡಪುಂಡು ನಿಕ್ಲು ಶ್ರೇಷ್ಠ ಪದವಿನ ಪ್ರಾಪ್ತಿ ಮಲ್ತನೋರು. ಯಾನ್ ನಿಕ್ಲೇನು ಎನರ್ದಲ ಶ್ರೇಷ್ಠ ಅದು ಮಲ್ಪೋಯ. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತನ ಶ್ರೀಮತವಾದುಂಡು ಕೃಷ್ಣ ಬಂದು ಪನ್ಪುಜೇರು. ಗೀತೆರ್ಲ ಶ್ರೀಮತ ಪ್ರಸಿದ್ಧವಾದುಂಡು ಕೃಷ್ಣನ ಆತ್ಮಲ ಸಹ ಈ ಸಮಯಡು ಬಾಬಾರ್ದ ಆಸ್ತಿನ ಪಡೆಯುವುದಿಲ್ಲ. ಕೃಷ್ಣನ ಆತ್ಮನ ರಥೊಟ್ಟೆ ಬಾಬಾ ಪ್ರವೇಶ ಮಾಡ್ತಿದ್ದೀರು. ಇದು ಏತ ಅದ್ಭುತವಾದ ಪಾತ್ರ ಆತಂಡು. ಇಂದು ಏಪಲ ಏರ್ನ ಬುದ್ಧಿರ್ಲ ಬರ್ಪುಜಿ ತೆರಿವನ್ನಾಕ್ಲೆಗ್ಲ ಸಹ ತೆರಿಪವನಿಟ್ಟು ಮಸ್ತ್ ಪರಿಶ್ರಮ ಆತ. ಬಾಬಾ ಜೋಕ್ಲೆಗೆ ಏತಿ ಎಡ್ಡೆ ತೆರಿಪದ ಕುರುಪೇರು. ಸರ್ವೋತ್ತಮ ಬ್ರಹ್ಮ ಮುಖವಂಶಾಲಿ ಬ್ರಾಹ್ಮಣರು ಬಂದು ಬಾಬಾ ಬರೆಪೇರು. ನಿಖುಲು ಆತು ಶ್ರೇಷ್ಠ ಸೇವೆ ಮುಲ್ಪ ರಾಯನೇರ್ದವರ ಈ ಬಹುಮಾನ ತಿಕ್ಕೊಂಡು ಬಾಬಾಗ ನಿಖುಲು ಸಹಯೋಗಿ ಆದಿಪ್ಪು. ಆಯ್ನೇರ್ದವರ ನಂಬರ್ ಅವರು ಪುರುಷಾರ್ಥದನುಸಾರ ಮಾತೆರಿಗಳು ಬಹುಮಾನ ತಿಕ್ಕೊಂಡು ನಿಕ್ಲೆಡ್ಲ ಮಸ್ತ್ ಶಕ್ತಿ ಉಂಡು. ನಿಖಲು ಮನುಷ್ಯರನ್ನ ಸ್ವರ್ಗದ ಮಾಲೀಕಾದ ಮಲ್ಪರು. ನಿಖಲು ಆತ್ಮಿಕ ಸೈನಿಕ ಆದುಲ್ಲರು. ನಿಖಲು ಈ ಬ್ಯಾಡ್ಜ್ ಪಾಡೋಣ ಎತ್ತಂಡ ಮುಖಲು ಆತ್ಮಿಕ ಸೈನಿಕ ಆದುಲ್ಲೇರು ಬಂದು ಮನುಷ್ಯರು ಇಂಚ ತಿಳಿಯುವರು. ಮಿಲಿಟರಿ ದಾಖಲೆಗಳ ಏಪಲ ಬ್ಯಾಡ್ಜ್ ಇಪ್ಪುಂಡು ಶಿವ ಬಾಬಾ ಹೊಸ ಪ್ರಪಂಚದ ರಚಯಿತ ಆದುಲ್ಲೇರು. ಅಲ್ಪ ಈ ದೇವತೆಲ್ನ ರಾಜ್ಯ ಇಪ್ಪುಂಡು ಇತ್ತೆಜ್ಜಿ ಕೂಡ ಬಾಬಾ ತೆರಿಪೇರು. ಮನ್ಮನ ಅಭವ ದೇಹ ಸಹಿತ ದೇಹದ ಮಾತ ಸಂಬಂಧನ ಬೊಡ್ದು ಏನನ್ನವರೇನ ನೆನಪು ಮಲ್ಪಲೆ. ಇಂದೆರಡು ಕೃಷ್ಣನ ರಾಜಧಾನಿ ಬತ್ತು ಬಿಡ್ಬಾರು. ಇಂದೆಟ್ಟು ನಾಚಿಕೆದ ಪಾತೆರೆಜ್ಜಿ ಬಾಬನ ನೆನಪುಪ್ಪುಂಡು ಬಾಬಾ ಬೇರ್ನ ಬಗ್ಗೆ ಎಲ್ಲ ತೆರಿಪೇರು. ಬೇರು ಪಂಡ ಬ್ರಹ್ಮ ಒಬ್ಬ
ನಾರಾಯಣನ ಪೂಜೆ ಮಲ್ತಂದಿತ್ತೇರು. ನಾರಾಯಣನ ಮೂರ್ತಿ ಜೊತೆ ಇಟ್ಟಿರು ನಡತೊಂದು ತಿರುಗೊಂದು ಐನ ತೂವೊಂದಿತ್ತೇರು. ಇತ್ತೆ ನಿಗುಲು ಜೋಕ್ಲು ಜ್ಞಾನ ಉಂಡು ಐದವರ ಅವಶ್ಯವಾದ ಬ್ಯಾರ್ಜಿ ಪಾಠ ನಿಗುಲು ನಾರಾಯಣ ಅದು ಮಲ್ಪುನಕ್ಲಾದುಲ್ಲರು ರಾಜಯೋಬನು ನಿಗುಲೆ ಕಲ್ಪರು ಅಂಚನೆ ನಿಗುಲು ಕಲ್ಪವರು ನರರ್ದು ನಾರಾಯಣ ಅದು ಮಲ್ಪುನ ಸೇವೆ ಮಲ್ಪರು ನಿಗ್ಲೇನು ತೂಮಲ್ಲೆ ಎನಡ ಹೂವಿ ಅವಗುಣ ಇಜ್ಜಿ ನಿಗುಲು ಜೋಕುಲು ಬಾಪ್ತಾದನ ಕೈತಲು ಬರ್ಪರು ಬಾಬಾ ಶಿವ ಆದುಲ್ಲಿರು ದಾದಲ ಮಿರ್ನ ರಥ ಆದುಲ್ಲಿರು ಐದವರ ಬಾಬಾ ಅವಶ್ಯವಾದ ರಥದ ಮೂಲಕನೇ ಮಿಲನ ಮಲ್ಪಿರುತ್ತೆ. ಬಾಬನ ಕೈತಲ್ ರಿಪ್ರೆಸ್ಸಾಯರ ಬರ್ಪಿರು ಎದುರುಡು ಕುಲ್ಲೊನ್ನಗ ನೆನಪುಪ್ಪುಂಡು ಬಾಬಾ ಲೆತ್ತೊಂದು ಬಾಯರ ಬೈದೇರು ಬಾಬಾ ಎದುರುಡು ಕುಲ್ದೇರು ಐದವರ ಹೆಚ್ಚ ನೆನಪು ಬರ್ಪು ತಮ್ಮ ನೆನಪದ ಯಾತ್ರೆನು ನಿಗುಲ ಸೇವಾ ಸ್ಥಾನೋಡ್ಲ ನಿತ್ಯಲ ಜಾಸ್ತಿ ಮಾಡ್ಕೊಂಡು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಬಿದ್ದ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ, ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಗೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ನಿಕ್ಲಿನ ತೂವಲ್ಲೇ ಏನಡ ಹೂವಿ ಅವಗುಣ ಇಜ್ಜೆ ಇಂಚ ದೇವತೆಲು ಮಧುರವಾದುಲ್ಲೇರು ಅವೇ ರೀತಿ ಮಧುರ ಆದುಲ್ಲೇನು. ರಡ್ಡು ಬಾಪನ ಶ್ರೇಷ್ಠಾತಿ ಶ್ರೇಷ್ಠ ಮತಲೆಕ್ಕ ನಡೆದು ತಮ್ಮ ರಾಜಧಾನಿ ಸ್ಥಾಪನೆ ಮಲ್ಪಡಾಪನು ಸರ್ವಸೇವಲಾಯರೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಸ್ವರ್ಗ ಬೊಕ್ಕ ನರಕದ ಜ್ಞಾನನು ಬುದ್ಧಿಡು ತಿರುಗವಡಪನು. ವರದಾನ ಈಶ್ವರ್ಯ ಸೇವಾಧಾರಿನ ಸ್ಮೃತಿದ ಮೂಲಕ ಸಹಜ ನೆನಪದ ಅನುಭವ ಮಲ್ಪನಂಚಿನ ಸಹಜಯೋಗಿ ಭವ. ಈಶ್ವರ್ಯ ಸೇವಾಧಾರಿ ಪಂಡ ಖುದಾ ಪಂಡ ಅಪ್ಪ ಎಂಚಿನ ಕಿದ್ಮತ್ ಪಂಡ ಸೇವೆ ಕೊಡ್ತೇರು. ಆ ಸೇವೆಡು ಸದಾ ತತ್ಪರಾದ ಪುನಂಚಿನಕಲು ಸದಾ ಇಂದುವಿನ ಶೆಪ್ಪಡು ಇಂಕ್ ಸ್ವಯಂ ಖುದಾ ಕಿದ್ಮತ್ ಕೊಡ್ತೇರು ಕಾರ್ಯ ಮಲ್ತೊಂದು ಏರು ಕಾರ್ಯ ಕೊಡ್ತೇರು ಐನು ಏಪಲ ಮರಪೆರ ಸಾಧಿಸಿ ಬೊಕ್ಕ ಕರ್ಮನ ಸೇವೆಡ್ಲ ಸಹ ಇಂದೇ ಸ್ಮೃತಿ ಪಡು ಬಾಬನ ಸೂಚನದ ಮೇರೆಗೆ ಮಲ್ತೊಂದುಲ್ಲೆ ಅಪಗ ಸಹಜ ನೆನಪದ ಅನುಭವ ಮಲ್ತೊಂದು ಸಹಜಯೋಗಿಯಾದ ಬಿಡ್ಪಾರು. ಸ್ಲೋಗನ್ ಸದಾ ಈಶ್ವರ್ಯ ವಿದ್ಯಾರ್ಥಿ ಜೀವನದ ಸ್ಮೃತಿ ಪುನಗ ಮಾಯೆ ಕೈತಲು ಬರ ಸಾಧಿಸಿ. ಅವ್ಯಕ್ತ ಸೂಚನೆ ಈತ ಲಗಣದ ಅಗ್ನಿನ ಪ್ರಜ್ವಲ ಮಲ್ಪಲೆ ಯೋಗನು ಜ್ವಾಲಾರೂಪಿಯಾದ ಮಲ್ಪಲೆ ಏತು ಸ್ಥಾಪನೆಗೆ ನಿಮಿತ್ತ ಅದು ಪುನಂಚನಕ್ಲು ಜ್ವಾಲಾರೂಪ ಆದುಪ್ಪೇರು ಆತೆ ವಿನಾಶದ ಜ್ವಾಲೆ ಪ್ರತ್ಯಕ್ಷ ಆದನು. ಸಂಘಟನೆದ ರೂಪಡು ಜ್ವಾಲಾರೂಪದ ನೆನಪು ವಿಶ್ವದ ವಿನಾಶದ ಕಾರ್ಯವನ್ನು ಸಂಪನ್ನ ಮಲ್ಪನು. ಐಗೋಸ್ಕರ ಪ್ರತಿ ಸೇವಾ ಕೇಂದ್ರದ ವಿಶೇಷ ಯೋಗದ ಕಾರ್ಯಕ್ರಮ ನಡೆತೊಂದು ಪುನಗ ವಿನಾಶದ ಜ್ವಾಲೆಗೆ ರೆಕ್ಕೆ ಸಿಕ್ಕಲು ಯೋಗದ ಅಗ್ನಿರ್ದು ವಿನಾಶದ ಜ್ವಾಲೆ ಪೊತ್ತೊಂದು ಜ್ವಾಲೆರ್ದು ಜ್ವಾಲೆ ಪ್ರಜ್ವಲಿತ. ಓಂ ಶಾಂತಿ.